ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಕಲೆಗೆ ಅಂಬಡೆದ ಮೆಣಸ್ಕಾಯಿ ಮಲ್ಪುನ ಎಂಚನ್ ತೋಜಾವೆ ಅಂಬಡೆದ ಮೆಣಸ್ಕಾಯಿ ಮಲ್ಪರ ಒಂಜಿ 17-18 ಅಂಬಡೆಗೆ ತಂದೆ ಇತ್ತೆ ಅಂಬಡೆ ಮಸ್ತ್ ಆತು ಬರ್ಪುಂಡ್ ಬಜಾರ್ಗ್ ಇತೆನ್ ಕಡೆವ್ನ ಕಲ್ಲುಡು ಅಂಬಡೆನ್ ಲಾಯ್ಕ್ ಮಲ್ತದು ಗುದ್ದುದ್ಗೆ ತನ್ನು ಒಂದೆನ್ನ ಕಡೆವ್ನ ಕಲ್ಲು ಒಂದು ಕಲ್ಲುಡು ಯಾನಿ ಏಪಲವರ ಕಡೆವೆ ಡೈಲಿ ಪುರ ನೆಟ್ಟು ಕಡೆ ಉಜಿ ಅಷ್ಟಮಿಗ್ ಪರ್ಬೋಕ್ ಪುರ ಅರಿ ಕಡೆರೆ ಯೂಸ್ ಮಲ್ಪೇನೆ ಇತ್ತೆ ಪೂರ ಒಂದೇ ಅಂಬಡೆಲೇನು ಲಾಯ್ಕ್ ಅದು ಗುದ್ದುದ್ಗೆ ತನ್ವೇನು ಒಂಜೆಂಜೆ ಅದು ಇತ್ತೆ ಗುದ್ದುಂಡ ಇಂಚ ಅಂಬಡೆ ಲಾಯ್ಕ್ ಅದು ತಿಂದ್ರೆ ಅಪ್ಪನ್ ಕೊರಂಟ್ಲೈತ ಕೊರಂಟ್ ಪೂರ ತಿಂದ್ರೆ ಅನ್ನ ದಿಂಗರ ಅಪ್ಪಜಿ ಇತ್ತೆ ಅಂಚೆನ ಮಾತ ಅಂಬಡೆನ ಗುದ್ದುಗೆ ತನ್ವೇನು ಇತ್ತೆ ಪೂರ ಅಂಬಡೆ ಗುದ್ದುದ್ಗೆ ತಂದೈತೆ ಲಾಯ್ಕ್ ಅದು ಇತ್ತನೆ ಎಂಚ ಮಲ್ಪುನ್ ತೋಜಾವೆ ಒಂಜಿ ಬಿಸಲ ದಿಯತೆ ಬಿಸಲೆಗೆ ಒಂಜಿ 3-4 ಚಮಚ ಎಣ್ಣೆ ಮೈಪೆ ಕಿಂಜ ಚಮಚ ಒಂದೇನು ತಾರೆದೆಣ್ಣೆ ಪಾಡ್ತೀನಿ ಒಂದು ಮೆಣಸ್ಕಾಯಿ ಪೂರ ತಾರೆದೆಣ್ಣೆ ಮಸ್ತ್ ರುಚಿ ಆಪುಂಡು ಬೇತ ಎಣ್ಣೆ ಹಿಡ್ದು ಎಣ್ಣೆ ಸರಿಯಾದ ಬೆಚ್ಚ ಆತುಂಡು ನೆಕ್ಕಿ ಒಂಜಿ ಅರ್ಧ ಚಮಚದ ಸಾಸೆಮಿ ಪಾಡುವೆ ಸಾಸೆಮಿ ಸರಿಯಾದ ಪುಡವಡು ಅದಾಗೆ ಅನ್ನಕ್ಕೆ ಬೇರ್ ಸೊಪ್ಪು ಪಾಡು ಮಸ್ತ್ ಟೇಸ್ಟ್ ಆಪುಂಡು ಅಂಬಡೆದ ಮೆಣಸ್ಕಾಯಿಲ ಕುಕ್ಕುದ ಮೆಣಸ್ಕಾಯ್ದಂಚೆನೆ ಇತ್ತೆನೆಕ್ಯಾನು ಒಂಜಾರೆ ಚಮಚದ ಉರ್ದ ಬೇಳೆ ಪಾಡುವೆ ನಿಗಲ್ ಬೋಡಂಡ ಕಡ್ಲೆ ಬೇಳೆ ಎಲ್ಲ ಪಾಡುಲಿ ಉರ್ದ ಬೇಳೆ ಎಲ್ಲ ಲಾಯ್ಕ್ ಆಪುಂಡು ಯಾಕೆನ್ ಮೊರಣಿ ಕಂಚಲದ ಮೆಣಸ್ಕಾಯಿ ಮಲ್ದೆ ಫಸ್ಟ್ ಒಂಜಿ ವಿಡಿಯೋಡು ಐಕೆನ್ ಕಡ್ಲೆ ಬೇಳೆ ಪಾಡ್ದು ಇನ್ನೇನ್ ಉರ್ದ ಬೇಳೆ ಪಾಡ್ದು ತೋಜ ಒಂದಿಲ್ಲೆ ಒಂದಿಲ್ಲ ಆಯ್ಕದ್ ಫ್ರೈ ಆಂಡ್ ನಮ್ಮನೆಕ್ ಅಂಬಡೆ ಪಾಡ್ಗ ಅಂಬಡೆ ಸರಿ ಪಾಡ್ದು ನೆಡ್ಡೆ ಮಲ್ತದಿತ್ತೆ ಮಿಕ್ಸ್ ಮಲ್ಪುಗ ಅಂಬಡೆನಿ ಅಂತೆಲ್ಲ ಸುರುಟು ಬೇಯ್ಪಾದಜಿ ಅಂಚಾದ್ ನೆಟ್ಟೆ ಒಂತೆ ನೀರ್ ಪಾಡ್ದು ಬೈಪಾವಡ್ ಹಾಕೊಂಡು ಒಗ್ಗರಣೆಡೆ ಬೇಯ್ಪಾಗ ನಮ್ಮ ಅಂಬಡೆನ ಇತ್ತೇನು ಒಂಜಿ ಲೋಟೆ ನೀರ್ ಪಾಡ್ದು ಒಂದೇನು ಬೇಯ್ಯರದಿಪ್ಪೆ ಒಂಜಿ 17-16 ನಿಮಿಷ ಬೇಯ್ಪಾಗ ಅದೇ ಪಣ್ಣೆಟ್ಟು ಕೊರಂಟು ಪೂರ ಇತ್ತಿನೆಟ್ಟು ಹೆಸರದವುಲ್ಲ ಸರಿಯಾದ ಬೇಯ್ಯೋಡು ಖಾಲಿ ಅಂಬಡೆನೆ ಬೇಯ್ಪಿನಂಡ ಚೂಲಿ ಪಕ್ಕ ಬೇಯ್ಪುಂಡು ಇತ್ತೆ ರುಚಿಗೆ ಬೋಡನದು ಉಪ್ಪು ಒಂಚೂರು ಹೆಚ್ಚ ಪಾಡಿ ದಾಯಪಣ್ಣೆ ಪುಲಿ ಪೂರ ಉಪ್ಪುಂಡು ಪುಲಿ ತಮ್ಚ ಹೆಚ್ಚೆತ್ತಿನ ಬಕ ಬಾಯಿ ಪೂರ ಕೂಲಿ ಕೊಲ್ಚುಂಡು ಅದಕ್ಕೋಸ್ಕರ ಉಪ್ಪು ಒಂಚೂರು ಹೆಚ್ಚ ಪಾಡ್ದೆ ಅಂಡ್ ಅವು ಸಮ ಬ್ಯಾಲೆನ್ಸ್ ಆಪುಂಡು ಇತ್ತೆ 10 ನಿಮಿಷ ಬೇಯ್ಯಡುಂಡು ನಮ್ಮ 10 ನಿಮಿಷದ ಬಕ್ಕ ಒಂದು ಬೇಯ್ತನ ಅಂತ ತುಕ್ಕ ಲಾಯ್ಕ್ ಅದ್ ಬೇಯ್ದುಂಡು ತುಲೆ ಮಸ್ತ್ ರುಚಿ ಆಪುಂಡು ಮೆಣಸ್ಕಾಯಿ ನಿಗುಲ್ಲ ಮಲ್ತು ತುಲೆ ಏಪಲ ಯಾನ್ ತೂಲೆ ಲಾಯ್ಕ್ ಆತನ್ ಬಂಡ ನಿಕಲೆಗೆ ಎಂಚ ಗೊತ್ತಾಪುಂಡು ನಿಗುಲ್ಲ ಟ್ರೈ ಮಲ್ತು ಎರಡ ಗೊತ್ತಾಪುಂಡು ಒಂದು ಯಾನ್ ಮೆಣಸ್ಕಾಯ್ದ ಮಸಾಲ ಒಂದು ಮೆಣಸ್ಕಾಯ್ದ ಮಸಾಲ ಏನ್ ಕಂಚಲ ಮೆಣಸ್ಕಾಯಿ ಮಲ್ಪನ ತೋಜದೆ ಆಯ್ತಾ ಲಿಂಕ್ ಏನ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಪಾಡುವೆ ನಿಗುಲ್ಲ ಅವೆಲ್ಲ ತೂಲೆ ಅದ ಗೊತ್ತಾಪುಂಡು ಮಸಾಲ ಎಂಚ ಮಲ್ಪುಂಡು ಅಂದ್ರೆ ಸರಿಯಾದ ನಮ್ಮ ಮಿಕ್ಸ್ ಮಲ್ಪುಗ ಇತ್ತೆ ನೆಕ್ ಬೆಲ್ಲ ಪಾಡು ಬೆಲ್ಲ ಕಂಚಲು ಪಾಡ್ನ ನೆಕ್ ಬೆಲ್ಲ ಬುಡ್ಚಿ ನೆಕ್ ಪುಳಿತ ಅಂಶ ಉಂಡು ನೆಟ್ಟು ಬೊಕ ಪುನ್ಗೆ ಪುಳಿಲ ಪಾಡ್ರೆಜ್ಜಿ ಬೆಲ್ಲಲ ಒಂತೆ ಪಾಂಡಯ್ಯ ಉಂಡು ಒಂತೆ ಪುಳಿ ತೀಪೆ ಲಾಯ್ಕ್ ಹಾಪುಣುಂದು ನಿಗುಲು ಒಂದು ಮಲ್ತು ತೂಲೆ ಟೇಸ್ಟ್ ಎಂಚಾತನ್ ಬತ್ಕ ಎಂಕ್ ಪನ್ಲೆ ಎನ್ನ ವಿಡಿಯೋ ಪೂರ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇತ್ತೇನೊಂಜಿ ಅರ್ಧ ಲೋಟದತ್ತು ಕೂಡ ನೀರ್ ಪಾಡಿಯ ಒಂದು ನುಪ್ಪುಂಡ್ರೆಗ್ ಬಾರಿ ರುಚಿ ಆಪುಂಡು ಉಲ್ಪನೆ ಕೊಡಕ್ಕೆನುಂಡು ಲಾಯ್ಕ್ ಆಪುಂಡು ಮೀಂದ ಕಾಯ್ಪದ ಲೆಕ್ಕನೆ ರುಚಿ ಆಪುಂಡು ಉಪ್ಪು ದೊಟ್ಟು ಸರಿಯಾದೊಂದು ಕೊದ್ಯಾಡು
2-3 ನಿಮಿಷ ಕೊದ್ಯಾಡು ಅಂಬಡೆದ ಕೊರಂಟು ಪೂರ ಮಸಾಲನ್ ಒಯ್ತ ನೋಡಿ ಇತ್ತೆ ಕೊದ್ದಿತ್ತುಂಟು ಏತ್ಲಾಯ್ಕ್ ಕೊದ್ಯೊಂದು ಇತ್ತೆಲ್ಲ ದಪ್ಪಲಾಂಡ ನಮ್ಮ ನೀರ್ ಪಾಡ್ನ ಮಸಾಲ ಪಾಡ್ನ್ಯಾಕ್ ಒಂಜಿ ಪಾಜನ ಗೆಪ್ಪೆ ಆತಿನ ಮೆಣಸ್ಕಾಯಿ ರೆಡಿ ಆತಿನ ಐತೆ ದೀತನ ನಮ್ಮ ನವರಾತ್ರಿ ದಪ್ಪ ದಸರಾ ದಪ್ಪ ಪುರ ಇಂಚಿನ ರೆಸಿಪಿ ಮಲ್ಪೊಲಿ ಏರ್ ಪುರ ವೆಜ್ ತಿನ್ಪೇರೆ ಕಲೆಗೆ ಆ ಟೈಮ್ ತಿಕ್ಕೊಂಡು ಮಸ್ತ್ ನಿಗುಲ್ಲ ಟ್ರೈ ಮಲ್ಪಲೆ ಏತ್ ಟೇಸ್ಟ್ ಆತಂದು ಬೊಕ್ಕ ಪನ್ಲೆ ಇಂಕ್ಲ ಓಕೆ ಬಾಯ್.